ಹಾಯ್ ಮತ್ತಿರಿಗ್ಲ ಹಾಯ್ ಪಂದು ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ನನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚೆ ಲೈಕ್ಲ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತುತ್ತು ಸಪೋರ್ಟ್ಲ ಮಲ್ಪ್ಲೆ ಇನ್ನು ನಮ್ಮ ಒಂಜಿ ಫೊಟ್ಟ ಆಪಿನ ಅಂಚೆತ್ತಿನ ನೆಯ್ಯಪ್ಪದ ರೆಸಿಪಿ ನಿಕಲ್ನೊಟ್ಟಿಗೆ ಶೇರ್ ಮಲ್ತಂದುಲ್ಲೆ ವಿಡಿಯೋ ಕಂಟಿನ್ಯೂ ತುಲ್ಲೆ ಯಾನು ರೆಡ್ ಗ್ಲಾಸ್ ದಾತ್ ಅರಿ ಪಾಡ್ದೆ ಐಕ್ ಒಂಜಿ ಚಮಚದಾತ್ ಮೆತ್ತೆ ಪಾಡುಂದೆ ಅವು ಮೆತ್ತೆಗಿತ್ತೆ ಒಂಜಿ 2 ಚಮಚದಾತ್ ಯಾನು ಉರ್ದ ಬೇಳೆ ಪಾಡುಂದುಲ್ಲೆ ಒಂಜಿ 2 ಚಮಚದಾತ್ ಒಂಜಿ ಚಮಚದಾತ್ ಮೆತ್ತೆ ಪಾಡ್ದನಿ ಇತ್ತನಿಕ ನೀರ್ ಪೈತದು ಸರೀಟ್ ಹೊರ ಅರ್ಕಂಜಿ ತೆಪ್ಪೊಡು ಅರ್ಕಂಜಿ ಲಾಯ್ಕ ದೆತ್ತದು ಒಂದಿನ ರಾತ್ರಿ ನನಿತ್ತಿದ್ದು ಕಾಂಡೆಲ್ಲ ಕಡೆವಲಿ ಕಾಂಡೆ ನನಿತ್ತಿದ್ದು ಬೈಯಡ್ಲ ಕಡೆದ್ಲ ಮಲ್ಪೊಲಿ ಇಚ್ಚಿಂದ ಒಂಜಿ 4 ಗಂಟೆ ಅಂತೂ ಸರಿಟ್ ಬೊದುಲೊಡೊಂದು ಅದನ್ನೇ ಮಸ್ತ್ ಶೋಕ್ ಅದು ಸಾಫ್ಟ್ ಆದ ಅಪ್ಪ ರೆಡಿ ಆಪಿನಿ ಇತ್ತೇನು 2-3 ಸರ್ತಿ ಲಾಯ್ಕ್ ನೆತ್ತ ಅರ್ಕಂಜಿ ತೆತ್ತನ್ವೆ ಅರ್ಕಂಜಿ ತೆತ್ತದುಂಡತೆ ಐಟಡ್ದು ಬೊಕ್ಕ ಯಾನು ನೀರ್ ಮೈತದ ಬೊದುಲ್ ರೆದಿಪಿನಂದೇನು ಫಸ್ಟ್ ಡೇ ಅರ್ಕಂಜಿ ಪಟ್ಲ ಆಯ್ಕಡೆ ತೆತ್ತದಿ ಓಡು ಇದು ರೆಡಿ ಆತಂಡು ಯಾನು ರಾತ್ರಿ ನನೆತ್ತಿತ್ತೆ ಇತ್ತೆ ಕಾಂಡವಿನ ಕಡೆರೆಕ್ ರೆಡಿ ಮಲ್ಪನು ಒಂಜಿ ಕಪ್ಪುದತ್ತು ತಾರೈ ಒಂಜಿ ಕಪ್ಪುದತ್ತು ಬೆಲ್ಲ ಚೂರು ಮಂಜುಲು 2 ಏಲಕ್ಕಿ ಒಂಜಿ ಅರ್ಧ ಸ್ಪೂನ್ ದತ್ತು ಜೀರಿಗೆ ಬೊಕ್ಕ ಅಂತ ರುಚಿಗೆ ಬೋಡಂತ ಉಪ್ಪು ಬೊಕ್ಕ ಒಂಜಿ ಪುಂಡಿ ನಮ್ಮ ಕೈಟ್ ಒಂಜಿ ಪುಂಡಿ ದಾತ್ ಬಜಿಲ್ಗೆ ತಂದೆ ಮುಂದೆಕ್ಲ ನೀರು ಪಾಡ್ದು ಬೊದುಲ್ದು ಬೊಕ್ಕ ನೆಕ್ ಪಾಡೋಡು ನೀರು ಮೈತದ ಒಂಚೂರು ಪುಂಟು ದೆತ್ತದ ಪಾಡೋಡು ಪೂರನ ಮಿಕ್ಸಿ ಜಾರ್ ಪಾಡ್ದು ಬಂದ ರೆಡಿ ಆತಂಡು ಎಂಚ ಇಪ್ಪೊಡು ನನ್ನ ಕಡೆದು ಪೂರ ರೆಡಿ ಆಂಡು ಜಾಸ್ತಿ ಪುಡ್ತು ದೀಪಿನ ಬೊಡ್ಚಿ ಅದಗನೆ ಅಪ್ಪ ಮೈತಂಡಾಂಡು ಇತ್ತೆ ಅಪ್ಪದ ಕಾವಲಿಗೆ ನೆಯ್ ಪಾಡ್ದು ದೀತೆಯನ್ನ ಚೂರೊಂದು ಬೆಚ್ಚಾವಡು ಮೀಡಿಯಂ ಫ್ಲೇಮ್ ಇಡು ದೀವಡು ಯಾನ ಚೂರು ಗ್ಯಾಸನ್ನು ಫಾಸ್ಟ್ ದಿದಿತ್ತೆ ಮೀಡಿಯಂ ಫ್ಲೇಮ್ ಹಿಡ್ದಿದ್ದು ಅಪ್ಪ ಮೈ ಪೊಡ್ನಮ್ಮ ಒಂದು ಕಾಯ್ದಂತುಲೆ ಒಂದೊಂದು ಜಾತೆ ಅಪ್ಪ ಮೈ ತೊಂದುಲ್ಲೇನ ಒಂದೇನು ಎಲ್ಲಪ್ಪಲ ಮಲ್ಪರೆಗೆ ಹಾಪುಂಡು ಪಂಡ ಜಾಸ್ತಿ ಎಣ್ಣೆ ದೀದಿ ಚೆನ್ನ ಜಾಸ್ತಿ ನೆಯ್ ದೀದು ಎಲ್ಲಪ್ಪ ಮೈತದ್ಲ ಪಕ್ಕ ಲಾಯ್ಕದ ಹಾಪುಂಡು ಅಂಡೆ ಅನ್ ಪಕ್ಕ ಹಾಪುಂಡು ಬಂದ ಅಪ್ಪ ಮಲ್ತೊಂದುಲ್ಲೇನು ಅಂಡ ಕೆಲವರಿಗೆ ಎಣ್ಣೆದಾತ್ ನೈತ ಇಷ್ಟ ಆಪುಜಿ ಚುಚ್ಚೂರು ಪಂಡ ಟೇಸ್ಟ್ ಹಾಪುಂಡು ಹೆಲ್ತ್ ವೈಸ್ ಕೆಲವರು ತಿನ್ಪುಜೀರ ಅಂಜಪುರ ಅದಕ್ಕೋಸ್ಕರ ಅಪ್ಪ ಮಲ್ಪರೆಲ್ಲ ಹಾಪುಂಡು ಮಸ್ತ್ ಟೇಸ್ಟ್ ಹಾಪುಂಡು ಅಪ್ಪಲ ಕಡೆದು ಅದನ್ನೇ ಫಟ್ಟ ಮಲ್ಪೊಲಿ ದೀವೋಡು ಬಂದಿಚ್ಚಿ ಮಸ್ತ್ ಪೊಡ್ತು ಇಜ್ನ ನಮ್ಮ ದುಮ್ಲಾನಿ ಕಡೆದು ಮೊನದಾನಿಗ್ ಅಪ್ಪ ಪುರ ಮೈಪುವ ನಂಚತ ಅದಗದಗನೆ ಮಲ್ಪರೆ ಹಾಪುಂಡು ಬಾಯಿ ಮುಚ್ಚಿದು ಕಾಯರೆ ಬಿಡೊಂದುಲ್ಲೇನ ತುಲೆ ಸೆಂಟರ್ ದಯಾನ ಒಂಚೂರು ಗ್ಯಾಸ್ ಫಾಸ್ಟ್ ಇದ್ದಿದ್ದು ಕರೆಂಟ್ ತಿಂಡು ಅಂಚದು ನಿಗುಲೆಪ್ಪಲ ಅಂತ ಸ್ಲೋ ಫ್ಲೇಮ್ ಇಡ ದೀವೊನ್ಲೆ ಗ್ಯಾಸನ್ನು ಎನ್ನ ಫಸ್ಟ್ ಅಂದಜ್ ಬಚ್ಚಿ ಅಂಕ್ ನಾನು ದೋಸೆಗೆ ಪೂರ ಇಂಚ ಫಾಸ್ಟ್ ದೀಪೆ ಒಂತೆ ಅಂಚಂದ ಎನ್ನದು ದೀಯೆ ಒಂಚೂರು ಸೆಂಟರ್ದ ಚೂರು ಕಾಯಿಂಡು ಸೈಡ್ ಹಿಡ್ ಕಾಯರೆ ಟೈಮ್ ತಗೊಂಡು ಬೊಕ್ಕೊಂದು ಸೈಡ್ ಎಡ್ಡೆಡೆ ಉಂಡು ಮಸ್ತ್ ಕರೆಂಟ್ ಪೋತುಜಿ ಅಣ್ಣಲ್ಲಿ ಒಂಚೂರು ಜಾಸ್ತಿ ಕಾಯಿಂಡು ಅಂತ ತೋಚಿನಿಂಕ್ ಒಂದು ಸೆಕೆಂಡ್ ಟೈಮ್ದ ಒಂದು ತುಲೆ ಎಂಚ ಕಾಯ್ದಚ್ಚಿ ಅಣ್ಣ ಗ್ಯಾಸ್ ಫ್ಲೇಮ್ ಅಂತ ಸ್ಲೋ ದೀದೆ ಕಾಯ ಮಸ್ತ್ ಶೋಕಾದಪ್ಪ ಆತಂಡು ಮಸ್ತ್ ಈಸಿ ಅದ್ಲ ಮಲ್ಪರೆಗ್ಲ ಮಸ್ತ್ ಈಸಿ ಉಂಡು ಅಂಚನೆ ತಿಂಡ್ರಗ್ಲ ಮಸ್ತ್ ಟೇಸ್ಟ್ ಹಾಪುಂಡು ಒಂಚೂರು ನೆಯ್ ಪಾಡ್ದು ಮಲ್ತೊನ್ಲೆ ಎಣ್ಣೆ ಪಾಡ್ನ ಬದಲಿಗೆ ನೆಯ್ ಪಾಡ್ಲೆ ಮಸ್ತ್ ಎಡ್ಡೆ ಹಾಪುಂಡು ನೆಯ್ ಅಪ್ಪ ರೆಡಿ ಆತಂಡು ಸೆಕೆಂಡ್ ಟೈಮ್ ಆತನ ದೆಪ್ಪು ಏನೊಂಚು ಬಾಜನಗು ಚೆನ್ನೆ ಪೂರ ಮಲ್ತದ್ಗೆ ತೊಂಡೆ ಒಂದು ಬೊಕ್ಕದನ್ನ ಕರೆಂಟ್ ದಿತ್ತಜಿ ಫಸ್ಟ್ ಟೈಮ್ ಒಂಚೂರು ಕರೆಂಟ್ ಉಂಡು ಅಣ್ಣ ಮಸ್ತ್ ಎಡ್ಡೆ ಟೇಸ್ಟ್ ಆತಂಡು ಅಂಚನೆ ಈಸಿಲ ಉಂಡು ನಿಕ್ಕುಲ ಒಂದೇನು ಟ್ರೈ ಮಲ್ಪ್ಲೆ ಇಷ್ಟ ಅಂಡ ಬೊಕ್ಕ ಒಂಚೂರು ಲೈಕ್ಲ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಗೊಂದುಲ್ಲೆರಂದ ಅಂಡ ಸಬ್ಸ್ಕ್ರೈಬ್ಲ ಸಪೋರ್ಟ್ಲ ಮಲ್ಪ್ಲೆ ಬಂದು ಇನ್ನಿತ ವಿಡಿಯೋನ ನೀಟಿಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.